ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿದ ರೆಸಿಪಿ ಚಿಕನ್ ಸಾರು ಒಂದೇನು ಮಲ್ಪರ ಬೋಡಪ್ಪನ ಇಂಗ್ರೀಡಿಯೆಂಟ್ಸ್ ಬ್ಯಾಡಗಿ ಚಿಲ್ಲಿ ಉದ್ದ ಬೊಕ್ಕ ರೌಂಡ್ ಚಿಲ್ಲಿಗೆ ತೊಂದೆ ಒಂದೇನು ಫ್ರೈ ಮಂತದ್ದು ಏನೊಂಜಿ ಪ್ಲೇಟಿಗೆ ತೊಂದೆ ಅಂಚನೆ ಆನಿಯನ್ ಬೊಕ್ಕ ಕರಿ ಲೀವ್ಸ್ ನೆಟ್ಟೆ ಫ್ರೈ ಮಂತದ್ದು ಒಂದು ಸೈಡ್ಗೆ ದಿವೊಂದೆ ನೆತ್ತೊಟ್ಟಿಗೆ ನಮ್ಮೈತೆ ಕೊತ್ತಂಬರಿ ಬೀಜ, ಮೆಂತೆ, ಜೀರಿಗೆ, ಬೆಳ್ಳುಳ್ಳಿ ಒಂದೇನು ಮಾತಿನ ಏನು ಅಂತ ತುಪ್ಪ ಪಾರ್ದು ಫ್ರೈ ಮಂತದ್ದು ಸೈಡಿಗೆ ಪ್ಲೇಟಡ್ ದಿವೊಂದೆ. ಎಡಿಷ್ನಲಿ ನಮನಿಕ್ ಟರ್ಮರಿಕ್ ಬೊಕ ಅರಶಿನ ಬೊಕ ಪುಳಿ ಆ್ಯಡ್ ಮಂತೊಂದುಲ್ಲ. ನೆಟ್ಟೆ ಏನು ತಾರಾಯಿ ಪಾಡೊಂದಿಚ್ಚಿ ತಾರಾಯ್ದ ಬದಲು ಏನು ತಾರಾಯ್ದ ಪೇರು ಪಾಡೊಂದುಲ್ಲ. ಸೊ ಏರು ಮಾತೇನ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜರ್ ಫ್ರೆಂಡ್ಸ್, ಪ್ಲೀಸ್ ಫಸ್ಟ್ ಚಾನಲನ್ನು ಸಬ್ಸ್ಕ್ರೈಬ್ ಮನ್ಪಲೆ ಕಂಪ್ಲೀಟ್ ಆದ ಎಂಡ್ ಮುಟ ಈ ವಿಡಿಯೋನ ತುಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ತೊಟ್ಟಿಗೆ ಶೇರ್ ಮನ್ಪಲೆ ಅಂಚನೆ ಬರೀಟಿ ಅಪ್ಪನ ನೋಟಿಫಿಕೇಷನ್ ಬೆಲ್ ಐಕನ್ ಪ್ರೆಸ್ ಮನ್ಪುನೇರ್ದು ಯಾರು ಮನ್ಪುನ ಹೊಸ ಹೊಸ ವೀಡಿಯೋಸ್ ನೆಟ್ಟು ಅಪ್ಡೇಟ್ ಆದಿಪ್ಪುಂಡು. ಅಂಚನೆ ನೆಡೆಯಾನು ಟೈಸನ್ ಚಿಕನ್ ತೊಂದೆ ವಿತ್ ಸ್ಕಿನ್ಗೆ ತೊಂದೆ ನಿಗಲ್ ಬೂಡಂಡ ವಿದೌಟ್ ಸ್ಕಿನ್ನ ಗೆತೊಂದು ನೆಡೆಯಾನು ಒಂದೇನು ಮಾತ ನೀಟಾದ ವಾಶ್ ಮಂತದ್ದು ದಿವೊಂದೆ ಇತ್ತ ಏನು ಕುಕ್ಕರ್ಡ್ ಮಂತೊಂದುಲ್ಲ. ಕುಕ್ಕರ್ಡ್ ಏನು ಚಿಕನ್ ಬಾಯ್ಲ್ ಮಂತೊಂದುಲ್ಲ. ಕುಕ್ಕರ್ಗೆ ತೊಂದೆ ಕುಕ್ಕರ್ಗೇನು ತುಪ್ಪ ಪಾಡೊಂದುಲ್ಲ. ನಿಖಲ್ ಬೂಡಂಡ ಎಣ್ಣೆ ತುಪ್ಪ 50-50 ಪಾಡೊಂದುಂಡು. ಯಾನ್ ನೆಟ್ಟೆ ಖಾಲಿ ತುಪ್ಪನ ಆ್ಯಡ್ ಮಂತೊಂದುಲ್ಲ. ಅಂಚಿನ ಒಂಜಿ ಬೌಲ್ಡ್ ಆನಿಯನ್ ಸ್ಲೈಸ್ ಮಂತದ್ದು ಕಟ್ ಮಂದಿವೊಂದೆ ಬೊಕ್ಕೊಂಜೆಟ್ ಪ್ಲೇಟೆಡ್ ಕರಿ ಲೀವ್ಸ್ ಬೊಕ ಟೊಮೆಟೊನ ಕಟ್ ಮಂತು ದಿವೊಂದೆ. ಓಕೆನಾ, ಇದು ನೆಟ್ಟೆ ಕುಕ್ಕರ್ಗೆ ನಮ್ಮ ಏನೇ ತುಪ್ಪ ಪಾಡ್ದು ಅವು ಹೀಟ್ ಆಗ್ಬೇಕ ನಮ್ಮ ನೆಟ್ಟೆ ಸ್ಲೈಸ್ ಮಂತು ದಿವೊಂದಿನ ಆನಿಯನ್ ಪಾಡೊಂಗ. ಆನಿಯನ್ ಅದು ಸಾಫ್ಟ್ ಆದ ಬಂದಾಗ ನಮ್ಮ ನೆಟ್ಟೆ ಟೊಮೆಟೊ ಬೊಕ ಕರಿ ಲೀವ್ಸನ್ನು ಪಾಡ್ದು ನೀಟಾದ ಫ್ರೈ ಮನ್ಪುಗ. ಅವಂತ ಫ್ರೈ ಅದು ಸಾಫ್ಟ್ ಆಗಿ ಬಂದಾಗ ನಮ್ಮ ಕ್ಲೀನ್ ಮಂತದ್ದು ಒಂದಿನ ಚಿಕನನ್ನು ಆ್ಯಡ್ ಮಂತದ್ದು ಒಂಜಿ ರೌಂಡು ಶೋಕ್ ಆದಮೇಲೆ ಮಿಕ್ಸ್ ಮನ್ಪಲೆ ಬೊಕ್ಕ ನಿಕ್ಕದವೇನು ಚೂರು ನೀರು ಪಾಡ್ದು ಒಂತೆ ನೀರು ಪಾಡಲೆ ಜಾಸ್ತಿ ಪಾಡ್ಸಿದೆ ಅಪ್ಪನ ಕೋರಿ ನೀರು ಬಿಡ್ಪುಂಡು. ಆ ಕಾರಣಕ್ಕೋಸ್ಕರ ಒಂತೆ ನೀರು ಪಾಡ್ದು ಉಪ್ಪು ಪಾಡ್ದು ಒಂತೆ ಮಂಜೂಲ್ ಪಾಡ್ದು ಅವೇನು ಕುಕ್ಕರ್ಡ್ ವಿಜಿಲ್ಗಿಪ್ಪಲೆ. ಓಕೆನೇ, ಸೊ ಮಸ್ತ್ ಜನ ಇಂಕ ಎಡ್ಡೆಡ್ಡೆ ಕಮೆಂಟ್ಸ್ ಕೊಡ್ತಾರೆ. ಇದನ್ನ ರೆಸಿಪೀಸ್ ಮಾತ್ರ ಸಿಂಪಲ್ ಆ್ಯಂಡ್ ಈಸಿ ಆದಿಪ್ಪುಂಡು ಎಡ್ಡೆ ರೀತಿ ಇರ್ ಪನ್ಪುನಲ ಎಡ್ಡೆ ನೀಟಾದ ಎಕ್ಸ್ಪ್ಲೇನ್ ಮನ್ಪುವರು. ಸೊ ಏರ್ ಬೋರ್ಡಲ್ಲಿ ಇಂಚಿನ ರೆಸಿಪೀಸ್ ಮಾತ್ರ ಟ್ರೈ ಮನ್ಪೊಲಿ. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ನನ್ನೆಲ್ಲ ನಿಕಲ್ನ ಸಪೋರ್ಟ್ ಇಂಚನೆ ಬೋರ್ಡು ಪ್ಲೀಸ್ ಸಪೋರ್ಟ್ ಮನ್ಪಲೆ. ಅಂಚನೆ ಎಡ್ಡೆಡ್ಡೆ ರೆಸಿಪೀಸ್ ಯಾಲ್ನ ಪಾಡ್ರೆ ಟ್ರೈ ಮನ್ಪ. ಓಕೆನಾ, ನೆಟ್ಟೆ ಒಂಜಿ ಬೌಲ್ ನಾನು ಮಸಾಲ ಕಡೆದೆ ತೊಂದೆ ಅಂಚನೆ ಒಂಜಿ ಬೌಲ್ ನಾನು ತಾರಾಯ್ದ ದಪ್ಪ ಪೇರಿಗೆ ತೊಂದೆ ಬೊಕ್ಕೊಂಚೆಟ್ ತೆಳು ಒಂಜಿ ಗ್ಲಾಸ್ಡ್ ತೆಳು ಪೇರುಂಡು. ಓಕೆನಾ, ಇತ್ತೆ ಏನೊಂಜಿ ಅಗೇಲದ ಬಾಜನೆಗೆ ಒಂದು ಗ್ರೈಂಡ್ ಮಂದಿ ಒಂದಿನ ಮಸಾಲನ ಆ್ಯಡ್ ಮನ್ಪೆ. ಅಂಚನೆ ಬಾಯ್ಲ್ ಮಂದಿ ಒಂದಿನ ಚಿಕನನ್ನು ನೆಕ್ಕೆ ಆ್ಯಡ್ ಮಂತದ್ದು ಒಂಜಿ ಲಾಯ್ಕಾದ ಮಿಕ್ಸ್ ಮನ್ಪೆ. ನೆಟ್ಟೆ ಯಾನ್ ಗರಂ ಮಸಾಲ ಯೂಸ್ ಮಂತೊಂದಿಜ್ಜಿ. ಕೆಲವರಿಗೆ ಗರಂ ಮಸಾಲದ ಫ್ಲೇವರ್ ಇಷ್ಟ ಆಪುಂಡು. ಇಷ್ಟ ಆಪುನಕುಲು ಗರಂ ಮಸಾಲ ಪಾಡ್ದು ಮನ್ಪೊಲಿ. ಇಷ್ಟ ಆವನಿನಕುಲು ಗರಂ ಮಸಾಲ ಸ್ಕಿಪ್ ಮಂತದ್ದು ಇಂಚ ಟ್ರೈ ಮನ್ಪೊಲಿ. ಮಸ್ತ್ ಟೇಸ್ಟಿ ಆದಿಪ್ಪುಂಡು. ಓಕೆನಾ, ಸೊ ನೆಟ್ಟೆ ಏನು ಮಸಾಲ ಪಾಡ್ದು ಒಂಜಿ ರೌಂಡ್ ನೀಟಾದ ಮಿಕ್ಸ್ ಮಂತೊಂದುಲ್ಲ. ಕನ್ಸಿಸ್ಟೆನ್ಸಿಲ ನಿಕುಲು ಚೆಕ್ ಮನ್ಪೊಲಿ. ನಿಕ್ಲಿಗೆ ಬೋಡಾಪಿನ ಕನ್ಸಿಸ್ಟೆನ್ಸಿನ ನಿಕುಲು ದೀಲೆ. ಸೊ ಮುಲ್ಪ ಹಿಂಗೊಂಚೂರು ಉಪ್ಪು ಕಡಿಮೆ ಅಂತ ತೋಜುಂಡು ಐಕೆ ಮುಲ್ಪ ಉಪ್ಪು ಆ್ಯಡ್ ಮಂತೊಂದಿಲ್ಲ. ಇತ್ತೆ ಏನು ಗ್ಯಾಸ್ಡ್ ಬಾಯ್ಲ್ ಆಯ್ರ ದೀಪ ಇತ್ತೆ ಒಂದೊಂಚೂರು ಬಾಯ್ಲ್ ಒಂದು ಬಂದಾಗ ನಮ್ಮ ಗೆತದೀತಿನ ತಾರಾಯ್ದ ಪೇರನ್ನು ಆ್ಯಡ್ ಮನ್ಪುಗ. ತಾರಾಯ್ದ ಪೇರು ಪಾಡಿಬೇಕು ಸಿಮ್ಡ್ ಒಂದು ಎಡ್ಡೆ ಕೊದ್ದಿರ ಬುಡ್ಲೆ ಒಂಜಿ ನಿಜವಾದ ಈ ಚಿಕನ್ ರೆಸಿಪಿ ನಿಕುಲು ಮಲ್ಪುಲೆ ಮಲ್ತಿ ಬೊಕ್ಕ ನಿಕುಲು ಹಿಂಗೆ ಕಮೆಂಟ್ ಮಂತದ್ದು ಪನ್ನೆ ಎಂಚ ಆತುಂಡು ಆತು ಶೋಕ್ ಆತುಂಡು. ಗರಂ ಮಸಾಲದ ಒಂಜಿ ಫ್ಲೇವರ್ ಇಜ್ಜಿಂಡಲ್ಲ ಚಿಕನ್ ಕರಿ ನೆಕ್ಸ್ಟ್ ಲೆವೆಲ್ಡುಂಡು. ಒಂಜಿ ಸಿಂಪಲ್ ಆದಿಯಾನ ಈ ರೆಸಿಪಿನ ನಿಕ್ಲೆಗ್ ತೋಜಪಾದೆ.
ಒಂದಲ್ಲ ಮಸ್ತ್ ಇಂಗ್ರೀಡಿಯೆಂಟ್ಸ್ ಪಾಡಂದೆ ಓಕೆನಾ. ನಿಕ್ಕುಲ ಟ್ರೈ ಮನ್ಪುಲೆ ನಿಕ್ಕಲ್ನ ಪಾಸಿಟಿವ್ ಫೀಡ್ಬ್ಯಾಕ್ ಯಾಲ್ನ ಕಾತೊಂದಿಪ್ಪೆ. ಆ್ಯಂಡ್ ಈತ್ನೆಟ ಸಬ್ಸ್ಕ್ರೈಬ್ ಮಂದಿನಕ್ಲೆ ಮಾತ್ರೆಗಳ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ. ಅಂಚನೆ ನನ್ನ ಆತ್ಲ ನಿಕ್ಕಲ್ನ ಸಪೋರ್ಟ್ ಬೋಡು ನಿಕ್ಕಲ್ ಮಾತ್ರ ಸಪೋರ್ಟ್ ಮಲ್ಪೊರಂದು ಎನ್ನುವೆ. ಅಂಚನೆ ನನ್ನ ಆತ್ಲ ಎಡೆಡೆ ರೆಸಿಪೀಸ್ಲ ಯಾನ್ ಶೇರ್ ಮಲ್ಪೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.